ಹಲೋ ಹಾಂ ಓಕೆ ಅಬ್ಬಾ ಭಯಂಕರ ಮುಳ್ಳಾಗಿಂದು ಮಾರೆ ಅಬ್ಬಾ ಇರ್ಲ ಪಿನ್ನಿತ್ತನ ಗೊರ್ಲೆ ಮಾರೆ ಮುಳ್ಳಿಗೆప్పుడు ಅಯ್ಯೋ ಅಬ್ಬಾ ಈ ಚಪ್ಪಲ್ ಇಜ್ಜಿಡ ಶೂಸ್ ಇಜ್ಜಿಡ ಭಾರಿ ಭಂಗ ಮಾರೆ ನಡಪೇರಿ ಇತ್ತಿನ ಒಂಜಿ ಶೂ ಅವಳ ಶೂ ಹಾಳಾಗ್ತದೆ ಶೂ ಚಪ್ಪಲ್ ಇಪ್ಪಂದೆ ಇಂಚಿನ ಬ್ಯಾಲೆಪುರ ಮಲ್ಪೇರಿ ಅಪಲ ಪೋಡ್ಚಿ ಮಸ್ತ್ ಭಂಗ ಇತ್ತೆ ತೂಕ ಅವು ಇತ್ತಿನ ಶೂನು ಹೊಸತ್ ಶೂ ಅವ್ರ ಚಪ್ಪಲ್ಗೆ ತೊಂಡೆ ಎರಡು ಕಾಸು ಇಜ್ಜಿ ಓಕೆ ಸರ್ ಇರ್ನ ಪುದರ್ ರಾಮ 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 ಓಕೆ ಎನ್ನಪ್ಪದವ್ರು ಕಣ್ಣೆ ಎನ್ನಪ್ಪದವ್ರು ಕೃಷ್ಣ ಅಂಗಡಿ ದಪ್ಪದವ್ರು ಲಡ್ಕರದತ್ತ ಒಂದು ಶಾಪ್ ದ ಪುದರ್ ಅವಲಪ್ಪದ ರಾಮನ ರೀತಿ ಸೊ ರಾಮಣ್ಣರ್ನ ಅಂಗಡಿಯಾ ಅಂತ ಎನ್ನ ಪುದರ ಇರುತ್ತೆ ರಾಮ ಬಂದು ಇರ್ ಏತ್ ವರ್ಷ ಇಂಚಿ ಈ ಬಿಸ್ನೆಸ್ ಮಲ್ತೊಲ್ಲರ್ ಇನ್ನ ಒಂಜಿ 17 ವಯಸ್ಸಿಂದ 17 ವರ್ಷ ನಾನು 4 ವರ್ಷ ಬೇರೆ ಮಂತಂದುಲ್ಲೆ ಮ್ಯಾಕ್ಸಿಮಮ್ ಯಾನ್ ಒಂಜಿ 25 ವರ್ಷ ಜಾಸ್ತಿ ಉಂಟು 25 ವರ್ಷ ಎಂಕಲ್ ಅಮ್ಮ ಇರ್ತಾರೆ ಎಂಕಲ್ ಒಂದು ಫ್ಯಾಮಿಲಿ ಬಿಸ್ನೆಸ್ ಅದು ಈರೇ ಶುರು ಮಾಡ್ತೀನಿ ಇದು ಫ್ಯಾಮಿಲಿ ಎಂಕಲ್ ಅಜ್ಜರ ಕಲ್ಲರ್ದು ಒಂದೇ ಒಂದೇ ಮಾತು ಫ್ಯಾಮಿಲಿ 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 ಓಕೆ ಬಣ್ಣ எனக்கு இன்னொரு கழுத்து இந்த வேலை சாலையை போது முடிஞ்ச பக்கம் அப்படி பக்கம் வேலை உள்ள கழுத்து அம்மல் பேர் மந்தான் அது ஆயிடுச்சு இந்த வேலை சொத்த வேலை குலகாசு பேங்கலாம் ಈ ಮೇಲೆ ಸೊ ಫ್ಯಾಮಿಲಿ ಬಿಸ್ನೆಸ್ ಸೊ ಪಪ್ಪಾಡ್ದು ಇರೇ ಪಪ್ಪರ್ದೇನೆ ಸೊ ಈ ಸೇಮ್ ಬಿಸ್ನೆಸ್ ಇರ್ನ ಜೋಕ್ಲೆಗ್ಲ ಇರ್ ಕಂಟಿನ್ಯೂ ಮಲ್ಪೇರಿ ಇಷ್ಟ ಮಲ್ಪೋರೆ ಇಂಚ ಎನ್ನ ಮಜವರೇ ಮಲ್ಪನ ಲಕ್ಕಡುಲ್ಲೆ ಬೊಕ್ಕ ಏರ್ಲ ಪೂರ ಕಲ್ತೇರೆ ಅಕ್ಲು ಪೂರ ಸೆಟ್ಲ್ ಆಗ್ತಾರೆ ಅಕ್ಲ ಉದ್ದೇರ್ಕೋತಾರೆ ಎನ್ನಡೆ ಎಂಡ ಜೋಕುಲ್ ಮಲ್ಪೆ ಹುಡುಗಿ ಇಲ್ಲೇ ನಮ್ಮ ಜನ ಮಲ್ಪರೆಗೂ ಹಾಕೊಂಡು என்ன ஜோக்கர் பிறகு மல்ல டாக்டர் வந்து மகள் மணிபாலோடு எம்பிபிஎஸ் அது எம்டி இனி ಫೈನಲ್ ಎಕ್ಸಾಮ್ ಎಮ್ಡಿ தான் ಅಂಚೆ ಆ ಜೋಕಲೆ ಕೊಸ ಎಂಗ್ಲು ಬದುಕೊಂಡು ನಿಜ ಮಸ್ತ್ ಖುಷಿ ಅನ್ನು ಒಂದು ಕೇಂದ್ರ ಸೊ ಅರ್ನ ಭವಿಷ್ಯ ಉಜ್ವಲ ಆವಡು ಆರ್ ಮಸ್ತ್ ಜನಕ್ಕೆ ಈರೊಂಜಿ ರೀತಿಯ ಸೇವೆ ಮಲ್ತೊಂದುಲ್ಲಾರು ಸೊ ಅಂಚೆನೆ ಇರ್ನ ಮಗಲ್ ಗುಡೊಂಜಿ ರೀತಿಯ ಸೇವೆ ಮಲ್ಪಡು ಮಸ್ತ್ ಖುಷಿ ಆಡು ಮಗ ನಮ್ಮ ಮಗ ಇಂಜಿನ್ ಕಲ್ತೊಂದಿಲ್ಲ ಏರು ವಾ ಟೈಪ್ ದ ಕಸ್ಟಮರ್ ನಗಲ್ ಇರ್ನಡೆಗೆ ಜಾಸ್ತಿ ಬರ್ಪಿನಿ ಬರ್ಪಿನ ಹಿಂದೆ ಬಂದಿಜ್ಜಿ ಎಂಗಲ್ಲ ರೆಗ್ಯುಲರ್ ಕಸ್ಟಮರ್ ಬರ್ಪಿನಕ್ಲು ಉಳ್ಳರ ಒಂಜಿ ಬ್ಯಾಗ್ ದಾವು ಪೂರ ಉಂಡು ಚಿಲ್ಲರ್ ಬೆಲೆನೆ ಆತದಲ್ಲ ದುಗ್ಗದ ಲೆಕ್ಕದಲ್ಲ ಮಾತ ಜನ ಎಲ್ಲ ಬರ್ಕೊಂಡು ಮಾತ ಜನ ಬರ್ಕೊಂಡು ಪಾಪ ಜನನು ಬರ್ಕೊಂಡು ದುಡ್ಡು ಇದ್ದಳು ಬರ್ಕೊಂಡು ಪಂಡ ಸರ್ ಮಾತಲ್ಲ ಬರ್ಪುಂಡ ಎಡ್ಡೆ ಕಸ್ಟಮರ್ ಉಳ್ಳರು ಆಳ್ಗಳು ನಮ್ಮ ಬರ್ಪಿನ ಎಡ್ಡೆ ಕಸ್ಟಮರ್ ಗುರ್ತಾಗಲ್ಲ ಮಾತ್ರ ಪಂಡ ಕೃಷ್ಣ ಎಡ್ಡೆ ಮಂತ್ ಪೇರ್ ಪಂಡದು ಅಂಚೆ ಕಸ್ಟಮರ್ ನಮ್ಮ ಗಿರಾಕಿಗಳು ಅಂಚೆ ಬಡವರೆ ವಾಸ್ತಕ್ಲ ಆತದಲ್ಲ ಕಮ್ಮಿ ಅಪರೂಪ ಬಡವರೆ ಒಂಜಿ 2-10-20 ರೂಪಾಯಿ ಎಲ್ಲ ಇಂಚ ಕಟ್ಟಪಾಡು ಫ್ಯಾನ್ಸಿ ಚಪ್ಪಲ್ಗೆ ತಂಡ ಪೊಲ್ಲು ಬಾಡತ್ತ ಅಂಚನ ಜಾಸ್ತಿ ಸಾಧಾರಣ ಒಂಜಿ ಏತ್ ಇನ್ಕಮ್ ಬರ್ಪುಣಿರೆ ದಿನಕ್ಕೂ ಒಂಜಿ ಮ್ಯಾಕ್ಸಿಮಮ್ ಇಂಕಲ್ ಕಣ್ಣ ನೋಡಿ 2 ಜನಕ್ಕೂ 1,000 ಟಾಪ್ ಬೇಲೆ ಆತಂಡ 400-500 1,000 ಅಂಡ ಇಟ್ಲ ಕೆಲವು ಖರ್ಚು ಪೂರ ಮಾಲ್ಗಿಲ್ ಅಂತವ್ರು ಜೀವನ ಮಗಲ್ಲ ಬತ್ತನ ಗಿರಾಕಿ ನೈಸ್ ತಗಲ್ಲ ಬರ್ತಾರೆ ರಪ್ಪದಲ್ಲ ಪೂರ ಹೆಂಗೆ ಸುಧಾರ್ಪಾಯನು ಸ್ವಲ್ಪ ತೂತಾರೆ ಗಿರಾಕಿ ಬಂದು ವಿಚಾರ ಮಾಡ್ತಾರೆ ಅವು ಉಪ್ಕೊಂಡು ಗಿರಾಕಿ ಹೌದಲ್ಲ ಹೆಂಗೆ ಗೆತಂಬಿ ಮಂಡ್ಯ ಗೆತಂಬಿ ಸೊ ಈತೆ ಜನಕ್ಲೆಗೆ ಏನ ಪಂಡ್ರೆ ಇಷ್ಟ ಮಲ್ಪರು ಈತೆ ರೀಸೆಂಟ್ ಆತುಲೆ ಕೆಲವು ರಬ್ಬರ್ ಐಟಮ್ ಇಂಚಿನ ಪುರ ಬೇತೆ ಬೇತೆ ಪ್ರಾಡಕ್ಟ್ ಬರ್ಪುಂಡು ಹೊರ ಪಾಡ್ವೇರ್ ಅವೇನು ಕಲೆ ದಕ್ವೇರು ರಿಪೇರಿ ಲಾಪುಂಡು ಸೊ ಈನ ಜನಕ್ಲೆಗೆ ಏನಾರ ಪಂಡ್ರೆ ಇಷ್ಟ ಮಲ್ಪರ ಅದೇ ಸರ್ ಎಡ್ಡೆ ದಿನ ಮಲ್ತು ಕೊಡ್ಬಿಡು ಮಲ್ಪಲ್ಲೇ ಪಂಡ ಪುಡೋರ ಬರ್ಕೊಂಡು ಭಾಳ ದನ ಬರ್ಕೊಂಡು ಎಂಗ್ಲ ಎಡ್ಡೆ ಎಂಗ್ಲೆ ಪಂಪ ಬೊಡ್ಚಾವು ಆಳತ್ತನು ಬೊಡ್ಚಾವು ದಕ್ಲೆವು ಎಂಗ್ಲೆ ಪಂಪ ಪಂಡ ದೇಖದೆ ವೇಸ್ಟ್ ಕಾಸು ವೇಸ್ಟ್ ಅದೇ ಅಂಚದ ಹೆಂಗೆ ಪಂಡಿರ್ಬೇಕು ಗಿರಾಕಿನ ಇಂಚಿಂಚ ಮಲ್ಪಲೆ ಇಂಚಿಂಚ ಎಡ್ಡೆ ಅಪ್ಪಲು ಉಂಟು ಎಡ್ಡೆ ಮಲ್ಪು ಗ್ಯಾರಂಟಿ ಮಲ್ಪಲೆ ಅಂದು ಅಂಚೆ ಮಲ್ತು ಬರ್ಬೇಕು ಬಟ್ ಮ್ಯಾಕ್ಸಿಮಮ್ ಇತ್ತ ದುಮ್ಮ ಲೆಕ್ಕ ರಬ್ಬರ್ ಐಟಮ್ ಯೂಸ್ ಮಲ್ಪನ ಕೈದು ಮಲ್ತದೆ ಒಂಚೂರು ಲೆದರ್ದ ಇಂಚ ಪೂರ ಪಾಂಡ ಆರೋಗ್ಯಕ್ಕೆ ಎಡ್ಡೆ ಶುಗರ್ ಪೂರ ಕಂಟ್ರೋಲ್ ಹಾಕೊಂಡು ಬಿ ಪಿ ಕಂಟ್ರೋಲ್ ಹಾಕೊಂಡು ಬೊಕ್ಕ ನಮ್ಮ ಪಾದಲ್ಲ ಒಂಚೂರು ಗಟ್ಟಿ ಬರ್ಪುಂಡು ಇತ್ತು ತೋಲೆ ನೂದೆಟ್ಟು ಸ್ವಲ್ಪ ಪರ್ಸೆಂಟ್ ಪೂರ ಜನಕ್ಕೆ ಪಾದ ಬೇನೆ ಬೇನೆ ಅವು ಕಾರ್ ಬೇನೆ ಬರ್ಪಿನ ಉಂದೆಟೆ
ರಬ್ಬರ್ದ ಯೂಸ್ ಮಾಡ್ಕೊಂಡು ಇಟ್ಟು ಕಾರು ಪಾದ ತರದು ಹೋಗ್ಬೋದು ಇತ್ತ ದುಂಬದ ಲೆಕ್ಕ ಮರದ ಒಂದು ಜಾಲದಲ್ಲ ಇಜ್ಜಿ ಇತ್ತ ಪೂರ ಟೈಲ್ಸ್ ಅತ್ತ ಪೂರದಕ್ಕೆಲ್ಲ ಕಾರ್ ಇಜ್ಜಿ ಟೈಲ್ಸೇ ಬರ್ತುಂಡು ಅಂಚಾದ ಪಾದ ನಮ್ಮ ಬೇಗ ತರದು ಹೋಗ್ಬೋದು ಅಂಚಾದ ಲೆದರ್ ಯೂಸ್ ಮಾಡ್ತಾನೆ ಒಂಚೂರು ನಮ್ಮ ಆರೋಗ್ಯ ಒಂಚೂರು ಎಡ್ಡೆ ಬರ್ಕೊಂಡು ಆತ ಏನೋ ಒಂದು ಅನ್ಸಿಲ್ಲ ಬಂದು ನಮ್ಮದಾಯಿಗ್ ಜನಕುಲ್ ಮಲ್ಪನ ಕೆಲಸ ಬಡವೆ ಶ್ರೀಮಂತೆ ಆ ಜಾತಿ ಈ ಜಾತಿ ಪಂಡದು ಬೇತೆ ಬೇತೆ ಎನ್ನುವ ಗೊತ್ತಾಪುಷ್ ದಿನದ ಕೇರಿಗೆ ಮಾತೆರ್ಲ ಅಗಲ್ ನಂಬುದಿನ ಕೆಲಸ ಮಲ್ತದು ಅಗಲೆನ ಬೊಕ್ಕ ಅಗಲ್ನ ಫ್ಯಾಮಿಲಿದ ಬಂಜಿ ಜಿಂಜೋಡು ಒಂಜಿ ಜನ ಬತ್ತದು ಮಸ್ತ್ ಅಸಭ್ಯವಾದ ಪಾತೆರ್ನ ಕಣ್ಣಾರೆ ತುಯ್ಯೆ ಆಯ್ತು ಕೊಡೋಣ ಹಾಕಪ್ಪ ನೀನು 50 ರೂಪಾಯಿ ಚೆನ್ನಾಗಿ ಕೆಲಸ ಮಾಡಿ ನೀನು ಅದು ಹೇಳಿ ನಾನು 50 ರೂಪಾಯಿಗೆ ಎದುರೋದಿಲ್ಲ ಅದು ಹೇಳಿ ನೀನು 50 ರೂಪಾಯಿ ಕೆಲಸನೇ ಮಾಡಿದ್ ಮಾಡು ಚೆನ್ನಾಗಿ ಮಾಡು ಹತ್ತು ಸೈಡೆಲ್ಲ ಹಾಕಿ ಚೆನ್ನಾಗಿ ಮಾಡಿ ನಮ್ಮ ಯಾಪಲ ಅಂಚನೆ ಎಲ್ಲೆಲ್ಲಿ ವಿಷಯಗೂ ಮಸ್ತ್ ಚರ್ಚೆ ಮಲ್ಪುವ ಬೊಡ್ಚವನಿನೈಕ್ ಮಸ್ತ್ ಖರ್ಚು ಮಲ್ಪೆರೆ ದುಂಪಿರ ತುಪ್ಪುಜ ಒಂದೊಂಜಿ ಎಲ್ಲಿ ಅಥವಾ ಬೋರಿಂಗ್ ವಿಡಿಯೋ ಆದಿಪ್ಪು ಆಂಡ ಈ ವಿಡಿಯೋ ಮಲ್ಪೆರೆಗೆ ಮಸ್ತ್ ಮನಸಾಂಡ್ ನಮ್ಮ ಪನ್ಪಿನ್ ಒಂಜೆ ಮಾತೆರೆಗ್ಲ ರೆಸ್ಪೆಕ್ಟ್ ಕೊರ್ಕ ಅಗಲು ದಾದ ಕೆಲಸ ಮಲ್ಪೇರು ಅವು ಮುಖ್ಯತ್ ಬದಲಾವಣೆ ನಮ್ಮಡದೇ ಶುರು ಆವಡು ಯಾನ್ ಎನ್ನ ಮಗಕ್ಲ ಪಂಡು ಕೊರ್ಪೆ ಮಾತೆರೆಗ್ಲ ನಮ್ಮ ರೆಸ್ಪೆಕ್ಟ್ ಕೊರಡು ಪಂಡದು ಈ ವಿಡಿಯೋ ಮೆಸೇಜ್ ನಿಗಲಿಗೆ ಇಷ್ಟ ಆದಿತ್ತಂಡ ಒಂದು ತಿರ್ತದ ಬಟನ್ ಪ್ರೆಸ್ ಮಲ್ಪ್ಲೆ ಬೊಕ್ಕ ಶೇರ್ ಮಲ್ಪ್ಲೆ ಸೊ ನಿಗಲ್ ತುಯ್ಯಾರು ವಿಡಿಯೋ ಕೆಲವು ಶೂ ಬೊಕ್ಕ ಚಪ್ಪಲ್ ರಿಪೇರಿ ಮಲ್ಪನಾಗಲಡೆ ಎಂಕಲ್ ಪೋಯ ಎನ್ನ ಹಾಳಾತಿನ ಶೂನ್ ರಿಪೇರಿ ಮಲ್ತೇನೆ ಅಲ್ಪ ಸೊ ಇಂಟ್ರಾಕ್ಷನ್ ಮಲ್ತ ಅಗಲುಂಟು ಕೆಲವು ಸಿಂಪಲ್ ಕ್ವಶನ್ಸ್ ಕೇಂದ್ರ ನಿಗಲ್ ತುಯ್ಯಾರ ವಿಡಿಯೋ ನಿತ್ತೆ ಖುಷಿ ಆಡ ಅಗಲುಂಟು ಒಂಜಿ ಅಗಲ್ಡ ಪಾತೆರ್ದು ನಮ್ಮ ಮಸ್ತ್ ಸರ್ತಿ ಏನ ಮಲ್ಪ ಚಪ್ಪಲ್ ಅಥವಾ ಶೂ ಇನ್ನ ಹಾಳಾದಿಪ್ಪುಂಡು ಅವೇನು ಸ್ಮಾಲ್ ಆಯ್ತಾ ಕಿಂಜ ಒಂಜಿ ರಿಪೇರಿ ಮಲ್ತ ಅವೇನು ಕೂಡ ಯೂಸ್ ಮಲ್ಪೊಲಿ ನಮ್ಮ ಅಂಚ ಮಲ್ಪುಜ ನಮ್ಮ ಅವೇನು ಕಲೆದಕ್ಕುವ ಕೂಡ ಪೊಸತ್ಕೊಣಪ್ಪ ಸೊ ರಿಕ್ವೆಸ್ಟ್ ನಿಗಳು ಏನಪ್ಪಂಡ ಸೊ ಎಲ್ಲೆಲ್ಲಿ ರಿಪೇರಿ ಇತ್ತಂಡ ಅವೇನು ಸರಿ ಮಲ್ಪಲಿ ನಿಗಲ್ನೆಲ್ಲ ಕಾಸು ಒರಿ ಉಂಡು ಪ್ಲಸ್ ಅವೇನೇ ನಮ್ಮ ಒಂದಿತ್ತಿನ ಕೆಲವರನ್ನ ಲೈಫ್ ಉಳ್ಳ ಅಗಲಿಗೆ ಒಂಜಿ ನಾವು ಇನ್ಕಮ್ ಹಾಕೊಂಡು ಐಟ್ಲ ಎಂಕ್ಲೆಗೆ ಒಂಜಿ ಖುಷಿ ಏನಪ್ಪಂಡ ಒಂಜಿ ಜನ ಒಂದೇ ಬಿಸ್ನೆಸ್ ಮಲ್ತದು ಚಪ್ಪಲ್ ಶೂ ಪೊಲ್ಲುದು ಮಗಲೇನು ಡಾಕ್ಟರ್ ಮಲ್ತೇರು ಸೊ ಮಗನ ಇಂಜಿನಿಯರ್ ಮಲ್ತೇರು ಖುಷಿ ಅಂಡಾರ್ ನೋಟಿ ನೀ ಪಾತೆರ್ದು ಸೊ ಒಂಜಿ ಕ್ವಶನ್ಸ್ ಏನ ಬಂಡ ತುಲೆ ಕೆಲವೇರು ಅವೇನು ಇಡೆಗೆ ಎಂಡು ಮಲ್ಪನೈಟ್ ಉಳ್ಳೇರು ಜೋಕ್ಲೆ ಕಲ್ಪೋಜರ್ ಅಂದುಳ್ಳೇರು ಸೊ ಓಕೆ ವಾಟ್ ನೆಕ್ಸ್ಟ್ ಅನ್ಪಿನ ಒಂಜಿ ಬರ್ಪುಂಡು ಇನ್ ಫ್ಯೂಚರ್ಡ್ ಚಪ್ಪಲ್ ಶೂ ರಿಪೇರಿ ಮಲ್ಪನಾಗಲು ಇಪ್ಪೇರ ಇಜ್ಜ ಅಥವಾ ನಮ್ಮ ಒಂಜಿ ಸರ್ತಿ ಪಾಡ್ದು ಚೂರು ಕಿಂಜ ಕಿಂಜ ಏನಾಂಡೈಟ್ ಪ್ರಾಬ್ಲಮ್ ಇದನ್ನ ಕಲೆ ದಕ್ಕುವನ ಇನ್ನೊಂಜಿ ನಮಕ್ ಕ್ವಶನ್ ಮಾರ್ಕ್ ಅದೇ ಕೊರಿ ಉಂಡು ಸೊ ಎಂಕಲ್ಲ ರಿಕ್ವೆಸ್ಟ್ ಏನಂದ್ರೆ ಪನ್ನ ಆಯ್ನಾತ್ ಇಂಚಿನಾಗಲ್ಲ ಉಳ್ಳೇರು ಅಗಲೇನು ಚಪ್ಪಲ್ ಶೂ ಇನ್ನ ನನಗೆಲ್ಲ ಕಿಂಜ ಕಿಂಜ ಬೇಲೆ ತಂದ ಅಲ್ಪ ಪೋಲೆ ಅವು ರಿಪೇರಿ ಮಲ್ಪಲೆ ಆಯ್ನಾತ್ ಅವು ತಾಪುಂಡು ಅವಿನಾತ್ ಯೂಸ್ ಮಲ್ತೊನ್ನೆ ಸೊ ಈ ವಿಡಿಯೋ ಇಡೇ ಮುಟ್ಟ ತುಯ್ನೈಕ್ ಮಸ್ತ್ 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 ಥ್ಯಾಂಕ್ ಯು ಸೊ ನೆನೆಪುಡು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ನೆನೆಪುಡು ನಮ್ಮ ನನೊಂಜಿ ಚಾನಲ್ ಉಂಡು ಆ್ಯನ್ ಮೋನಿಸ್ ಪಂಡದು ಅವೆಲ್ಲ ನೆನೆಪುಡು ಸಬ್ಸ್ಕ್ರೈಬ್ ಶೇರ್ ಬೊಕ್ಕ ಕಮೆಂಟ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್ ಈ ವಿಡಿಯೋ ನಿದ ಮುಟ್ಟ ತುಯ್ನೈಕ್ ಬಾಯ್ ಬಾಯ್ ಕರಾವಳಿ ಪೀಪಲ್ ಸ್ಟುಡಿಯೋ ಶುರು ಮಲ್ತದು 2 ವರ್ಷ ಕರೆಂಡು ನಮ್ಮ ಇದ ಮುಟ್ಟ ಮಲ್ತಿನ ಇಟ್ಟು ಒಂದೊಂಜಿ ಮಲ್ಲ ಪ್ರಾಜೆಕ್ಟ್ನು ನಿಗಲ್ನೆದೋರು ಪ್ರೆಸೆಂಟ್ ಮಲ್ಪೆರೆ ಮಸ್ತ್ ಖುಷಿ ಆವೊಂದುಂಟು ಆಯ್ನಾತ್ ಬೇಗ ರಿಲೀಸ್ ಆವೇರೆಗ್ಲ ಉಂಡು ನಮ್ಮ ವರ್ಕ್ದ ಮಿತ್ತು ನಂಬಿಕೆ ಇದು ಅವಕಾಶ ಕೊರ್ತಿನಂಚಿನ ಗ್ಲೆನ್ ಡಯಸ್ ಮಾಂಡವಿ ಬಿಲ್ಡರ್ಸ್ ಆ್ಯಂಡ್ ಪ್ರಮೋಟರ್ಸ್ ಉಡುಪಿ ಮೇರೆಗು ಉಡಲ್ ದಿಂಜಿನ ಸೊಲ್ಮೆಲು ಈ ವಿಡಿಯೋದ ಒಂಜಿ ಸ್ಮಾಲ್ ಟೀಸರ್ ನಿಗಲಿಗೋಸ್ಕರ